ಯು ಸೋ ಮಚ್ ಗಿಫ್ಟ್ ಬರ್ಮೆ ಇದಕ್ಕೆ ಬೇರೆ ಎಟ್ಟೆ ಮಲ್ಪಡ್ ಆರೋಗ್ಯ ಐಶ್ವರ್ಯ ಪುರ ಕೊರ್ತು ಅಂಚೆನೆ ನನಲಾತ ವಿಡಿಯೋ ಮಾಡ್ಕೊಂಡು ಇಪ್ಪುಳೆ. ಸೊ ಫ್ರೆಂಡ್ಸ್ ಇನಿ ಯಾನಿಕ್ಲೆ ಒಂಜಿ ಎನ್ವಲಪ್ ತೊಚ್ಕೊಂದುಲ್ಲೆ ಇಂದು ಎನ್ವಲಪ್ ದಾದ ಪಂಡ ಗೂಗಲ್ ಆಡ್ಸೆನ್ಸ್ ಎನ್ನ ಯೂಟ್ಯೂಬ್ ಚಾನೆಲ್ ಗ್ ಮೋನೋಟೈಸ್ ಆದ್ ಅವೆನ್ ನಮ್ಮ ಒಂಜಿ ಅಡ್ರೆಸ್ ವೆರಿಫಿಕೇಶನ್ ಪಂದ್ ಸೆಟ್ಟಿಂಗ್ಸ್ ಉಂಡು ಅವು ಸೆಟ್ಟಿಂಗ್ ಆಯ್ ಬೊಕ್ಕ ಗೂಗಲ್ ದಕ್ಲು ನಂಗೆ ಒಂಜಿ ಇಂದು ಕಡಪುರ್ವೇರು ಪಿನ್ ಕಡಪುರ್ವೇರು ಆ ಪಿನ್ ಇಂಕಿತ ಬೈದಿಂಡು ಬತ್ತದ ಒಂಜಿ 2 ತಿಂಗಳು ಆಂಡ್ ಸೊ ಒಂದು ಊರುಡಿತ್ತು 2 ತಿಂಗಳು ಪಂಡ ಊರುಡು ತಿನ್ನದ ಹತ್ರ ಊರುಡು ಬರ್ಪಿನಕುಳು ಇಜ್ಜಂದೆ ಅಕುಲು ಬರ್ಪಿನಕುಳು ಬಣ್ಣಗ ಎಂಕ್ ಕಣತ್ ಕೊರಿಯರು ಇಜಿ ನಾನು ಅಪ್ಪಗನೆ ವಿಡಿಯೋ ಮಂತದ ಪಾಡ್ನೆಟ್ ಇತ್ತೆ ಅಲ್ತಿರ್ದೆ ಒಂಜಿ ಎಲ್ಲಿ ಒಂಜಿ ವಿಡಿಯೋ ಕ್ಲಿಪ್ ಮಂತದ ಪಾಡ್ನ ಪ್ಲಾನ್ ಮಂತಿತ್ತೆ ಅಂಡ ಬೊಕ್ಕೆ ಹೆಂಗ್ ಕಾಂಡ್ ನೆನ್ ಕನಪದ ನಮ್ಮ ಕೈತೆ ಒಂಜಿ ಪತ್ತೊಂದೇ ವಿಡಿಯೋ ಮನ್ಪುಗ ಬಂದು ಪಂಡ ಮಸ್ತ್ ಖುಷಿ ಆಪುಂಡು ದಯವಂಡ ನಾವು ಏರು ಯೂಟ್ಯೂಬ್ ಮಂತೊಂದುಲ್ಲೇರು ಏರೆಗೊಂದು ಬೈದ್ ನಾಕ್ಲೇ ಗೊತ್ತಾಪುಂಡು ದಯಗೆ ಖುಷಿ ಆಪುಂಡು ಅಂದ ಐತ ಪಿರೋಡು ಏತ ಭಂಗ ಬರ್ತಾ ಎಂಕುಳು ಪಂಡದು ಅಂಡಲ ಮಾತೆರ್ನಲ್ಲ ಸಪೋರ್ಟ್ ಇತ್ತಂಡೆ ಅಂಚಾದ ಎಂಕ್ ಅಂತ ಬೇಗನೆ ತಿಕ್ಕಲು ಬಂದೆ ಅನ್ನು ಎಣ್ಣೊಂದುಲ್ಲೆ ಸೊ ಮಾತೆರ ಸಪೋರ್ಟ್ ಮಂತಿನಾಗ ಲೈವ್ ಮೇನ್ ಆದ ಲೈವ್ ಸಪೋರ್ಟ್ ಮಂತಿನಾಗ್ಲಿ ಮಸ್ತ್ ಥ್ಯಾಂಕ್ಸ್ ಬೋಡಾದ್ರ ಮಾತಾ ಯೂಟ್ಯೂಬರ್ ನಕಲ್ಲ ಮಸ್ತ್ ದಿನೋಳ ಜಿಂಚ ಕಾತೊಂದು ಪೇರು ದಯಪಂಡಕಲು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ ಬೊಕ್ಕ 4,000 ವಾಚ್ ಅವರ್ ಅಂಚೆನೆ 1,000 ಸಬ್ಸ್ಕ್ರೈಬರ್ ಇನ್ನೇನ್ ಪೂರ ಮಂತದ್ ಐದ್ ಬೊಕ್ಕ ನಮ್ಮ ಚಾನೆಲ್ ಗೆ ಮೊನಿಟೈಸ್ ಅಪ್ಲೈ ಮಂತದ್ ಅವು ಅಪ್ರೂವಲ್ ಆದ್ ಐದ್ ಬೊಕ್ಕ ಲೊಕೇಶನ್ ವೆರಿಫಿಕೇಶನ್ ಮಂತದ್ ಐದ್ ಬೊಕ್ಕ ಒಂದು ಪಿನ್ ಬರ್ಪಿನಿ ಸೊ ಅಡೆ ಮುಟ್ಟ ನಮ್ಮ ಯೂಟ್ಯೂಬ್ ದ ಜರ್ನಿಡ್ ಆಲ್ಮೋಸ್ಟ್ ಮಾತಾ ಬೇಲೆಲ್ಲ ಆಂಡ್ ನಮ್ಮ ವಿಡಿಯೋ ಪಾಡೊಂದು ಪೋಪಿನಿ ಅಂಚೆನೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಂದು ಬೋಟ ಎಟ್ಟೆ ಹಿಂದೆ ಕೊಂಜಿ ಕಾತೊಂದಿತ್ತೆ ಮಸ್ತ್ ದಿನೋಡ್ದಿಂಚ ಒಂಜಿ ವರ್ಷಡು ಕಂಪ್ಲೀಟ್ ಆಂಡ್ ತಿಕ್ಕನೆ ನಿಕುಲ್ ಪೂರ ಇಂದಕ್ಕೆ ಏರ್ ಮಾತ ಮಸ್ತ್ ಸಪೋರ್ಟ್ ಮಂತಿದ್ದಾರೆ ಯಾನು ಲೈವ್ ಮಂತೊಂದು ಪುನಗ ಅಂಚೆನೆ ವಿಡಿಯೋ ತೂವೊಂದು ದಿಲ್ ಏರ್ ಪೂರ ಮನಸ್ಸರ್ದು ಸಪೋರ್ಟ್ ಮಂತಿದ್ದಾರೆ ಅಕ್ಲೆ ಪೂರ ಎನ್ನ ಮನ ಉಡಲದಿಂಜಿನ ಸೊಲ್ಮೇಲೆ ಪಣದುಲ್ಲೆ ದಾಯ ಪಣದಾನ ಯಾನಿನಿ ತುಳುಟೆ ವ್ಲಾಗ್ ಸ್ಟಾರ್ಟ್ ಮಂತ ಯಾನ್ ಕರಿನ ವ್ಲಾಗ್ ಯಾನು ಕನ್ನಡ ವ್ಲಾಗ್ ಕೊನೆಯ ವ್ಲಾಗ್ ಅಂತ ಬರೆದಿತ್ತೆ ಕೆಲವರು ಕಾಮೆಂಟ್ ಬರ್ದು ಕೇಂದಿತ್ತೇರು ದಾಯ ಕೊನೆಯ ವ್ಲಾಗ್ ಪಂಡದು ಸೊ ಅವು ಕನ್ನಡ ಕೊನೆಯ ವ್ಲಾಗ್ ಮಂತೀನಿ ಯಾನು ಸುರುಟ್ಟು ತುಳುಟೆ ವ್ಲಾಗ್ ಸ್ಟಾರ್ಟ್ ಮಂತಿದ್ದೀನಿ ಬಟ್ ಒಂತ ದಿನದ ಬೊಕ್ಕ ಹೆಂಗ್ ಕಾಂಡು ತುಳುಡ್ದು ನಮ್ಮ ಕನ್ನಡ ಮಂತ ರೆಡ್ ಸೈಡ್ ದೆಲ್ಲ ಜನಕ್ಕೂ ನಂಕ್ ತಿಕ್ವೇರು ಪಂಪಿನ ಒಂಜಿ ಕಾರು ನೋಡ್ದಾದ್ರೆ ಯಾನು ಅಂಚ ಕನ್ನಡ ಸ್ಟಾರ್ಟ್ ಮಂತೆ ಬಟ್ ಕನ್ನಡ ಕೆಲವೊಂಜಿ ವಿಡಿಯೋ ಪಾಡ್ದೆ ಯಾನು ಬಟ್ ನನ್ನ ಟ್ರೈ ಮಂತ ನಾವು ಸರಿ ಆವು ತೋಜುನು ಅಂಡಲ್ ಇತ್ತೆ ನಮ್ಮ ಮನಸ್ಸಿಗೆ ಬಿರ ಬರ್ತನೆ ಯಾನು ತುಳುಟೆ ದಾಯ ಮಂಪರ ಬಳಿ ನಮ್ಮ ದಾಯ ಪೊಕ್ಕಡಿತ್ತೆ ಕನ್ನಡ ಮಂಪರ ಪೋಪಿನಿ ತುಳುಟು ಇತ್ತಿನ ಜನಕ್ಕೂ ನಂಗೆ ಸಪೋರ್ಟ್ ಮಂತಿಲ್ಲ ಯಾವ ತುಳು ಏರಿಯಾ ಎತೋ ಜನ ಉಳ್ಳೇರಿ ಸೊ ಒಂಜಿ ಸಾರ 2 ಸಾರ ಜನ ಸಪೋರ್ಟ್ ಮಂತೆಲ್ಲ ನಂಗೆ ಖುಷಿ ನಮಕ್ ಸೊ ಅಂಚ ಅದು ತುಳುಟೆ ಮನ್ಪುಗ ತುಳುಟು ನಮ್ಮ ಪಾತೆರಾತ್ ಶೋಕುಡ್ ಕನ್ನಡ ಪಾತೆರ ಆಪುಜಿದೆ ಕನ್ನಡ ಕಲ್ತದ ನಮ್ಮ ಅಂಡಲ್ ಆತ್ ಶೋಕುಡ್ ಮೇಂಟೈನ್ ಮಾಡ್ತಾರೆ ಆಪುಜಿ ನಮ್ಮ ತುಳು ತನಕ ಸೊ ನಮ್ಮ ಮಾತೃಭಾಷೆ ತುಳು ಅಪ್ಪೆ ಭಾಷೆ ತುಳು ಹೈಕ್ ಬೋಡಾದ್ರೆ ಡಿಸೈಡ್ ಮಂತೆ ಈ ವ್ಲಾಗ್ ಇರ್ದು ಬೊಕ್ಕ ತುಳುಟೆ ವ್ಲಾಗ್ ಮನ್ಪುಡ್ ಪಂಡದು ಬೊಕ್ಕ ಅಂಚಿನ ನಾವೆಲ್ಲ ಕನ್ನಡ ಮನ್ಪೋಡು ನಾನು ಬೇತನೆ ಚಾನೆಲ್ ಮಂತ್ ಮನ್ಪುಡ ಪ್ಲಾನ್ ಮನ್ಪೊಲಿ ಸೊ ಅದ್ನ ಒಟ್ಟ ಒಂಜಿ ಸಕ್ಸಸ್ ತಿಕ್ಕಡ ಪನ್ಪಿನ ಕಾರಣ ಸೊ ಒಂದೇತ ಖುಷಿ ನಮ್ಮ ಲಾಸ್ಟ್ ಟೈಮ್ ಒಂಜಿ ಲೈವ್ ಒಂಜಿ ಡ್ರಾ ಮಾಡ್ತಿತ್ತ ಅವು ಯಾನು ಆಯ್ತಾ ವಿಡಿಯೋ ಎಲ್ಲ ಪಾರ್ದೆ ಕೆಲವು ಜನ ತೂತಾರ ಸೊ ಐಟ್ ಒಂಜಿ ಸರಿತಾ ನಾಯಕ್ ಪಂದ್ ಒಂಜಿ ವಿನ್ನರ್ ಆದಿತ್ತೇರು ಸರಿತಾ ನಾಯಕ್ ಪಂಡದ ವಿನ್ನರ್ ಆದಿತ್ತೇರು ಸೊ ಆರೆಗೆ ಎಂಕ್ಲು ಒಂಜಿ ಗಿಫ್ಟ್ ಎಲ್ಲ ಕಡಪುರ್ದ ಸೊ ಆರೆಗೆ ದಾದ ಗಿಫ್ಟ್ ಕಡಪುರ್ದ ಬೊಕ್ಕ ಆರೆಗೆ ತಿಕ್ಕದ ನಾವು ಆಲ್ರೆಡಿ ತಿಕ್ಕದ ಎಂಕ್ಲು ಆಲ್ರೆಡಿ ರಿಕ್ವೆಸ್ಟ್ ಮಂತಿತ್ತು ಒಂಜಿ ಎಲ್ಲಿ ನಾ ವಿಡಿಯೋ ಕ್ಲಿಪ್ ಮಂತ್ ಕಡಪುರ್ಲ ಎಂಕ್ಲಿಗೆ ಎಂಕ್ಲು ಯೂಟ್ಯೂಬ್ ಪಾಡುವ ಪಂಡದೆ ಸೊ ಆ ವಿಡಿಯೋ ಕ್ಲಿಪ್ ಮಂತ್ ಕಡಪುರ್ದೇರಿ ಸೊ ಅವೆಂತ ಒಂದು ವರ್ಕ ಬನ್ನಿ.
ಸೂಪರ್ ಉಂಡು ಸೂಪರ್ ಲಾಯ್ಕ್ ಪ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಗಿಫ್ಟ್ ಬರ್ಮೆ ಇರೆಗ್ ಬೇರೆ ಎಡ್ಡೆ ಮಲ್ಪಂಡ್ ಆರೋಗ್ಯ ಐಶ್ವರ್ಯ ಪ್ರಕೃತಿ ಅಂಚನೆ ನನಗಾತು ವಿಡಿಯೋ ಮಾಡ್ಕೊಂಡು ಇಪ್ಪುಡೆ ದೇವರ ಆಶೀರ್ವಾದ ಸದಾ ಇಪ್ಪಡಿರಿ. ಸೊ ಆರ್ ವಿಡಿಯೋ ನಂಕ್ ಆಶೀರ್ವಾದ ಕೊಡ್ತೇರಿ, ಪ್ರೀತಿ ಕೊಡ್ತೇರಿ, ಲೈವ್ ಗಳ ಬರ್ತದೆ ಸಪೋರ್ಟ್ ಮಾಡ್ತಿದ್ದೀರಿ. ಸೊ ಒಂಜಿ ಎಲ್ಲಿ ಒಂಜಿ ಎಂಕಲ ಒಂಜಿ ಗಿಫ್ಟ್ ಅರೆಗಬಹುದು ಎತ್ತದೇನು ಅರೆಗಲ ಖುಷಿ ಆಂಡ್. ಸೊ ಒಂದು ಒಂಜಿ ಎಲ್ಲಿಯ ವಿಷಯ ನಿಕ್ಲೆಗ್ ತೆರಿಪಾಗ ಬಂದೆ ಮನಸ್ಸು ಹಿಡಿತನು. ಸೊ ಅವನ್ ನಾನು ತೆರಿಪಾಯೆ. ಸೊ ಇಂಚಿನನೆ ಹೊಸ ಹೊಸ ವ್ಲಾಗ್ ಮಂತೊಂದು ಬರ್ಪೆ. ಸೊ ಮಾತೆಕ್ಲ ತೂದು ಸಪೋರ್ಟ್ ಮಂತೊಂದು ಪ್ಲೇ ನಿಕ್ಲ ಸಪೋರ್ಟ್ ಎಂಕ್ಲೆಗ್ ಮಸ್ತ್ ಅಗತ್ಯ. ಕೊಡೊಂಜಿ ಹೊಸ ವಿಡಿಯೋ ತಿಕ್ಕಗ. ಬಾಯ್ ಬಾಯ್.